ತುಳುಕೊಂಜಿ ಲಿಪಿ ಉಂಡು ಪನ್ಪುನಂಚಿನ ಒಂಜಿ ವಿಷಯ ಮಾತಾರೆಗ್ಲ ತೆರಿಪಾವನಂಚಿನ ಅತ್ತನ ತೆರಿಯುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತುಂಡು ಅವು ಅತ್ತಂದೆ ದುಮ್ಮಂಜಿ ಕಾಲಡ್ ಇಂಚಿನ ಒಂಜಿ ಶಾಲೆನ ನಮ್ಮ ಪುಗೆಲ್ ಪಾಡಂದ್ಕೊಂಡು ಏರೆಗ್ಲ ಅರ್ಥ ಆಪೇದಿಚ್ಚು ಯಾನು ಶುರುಕು ನೆತ್ತ ಪಿರಾಡ್ ಪೋಂದಿಪ್ಪುನಗ ಅವಾಗ ಇತ್ತ ಪರಿಸ್ಥಿತಿ ಎಂಚಾತನ್ ಪಂಡ ಒಂಜಿ ಪಾರ್ಲಿಮೆಂಟ್ಗ್ ಏರಾಂಡ ನಾಮಿನೇಷನ್ ಮಲ್ಪರ ಬಿದಾಡಿಯರ್ ಪಂಡ ಈ ಶಾಲೆನ ಪುಗೆಲ್ಡ್ ಪಾಡೊಂದು ಪೋಪುನಂಚಿನ ಪರಿಸ್ಥಿತಿ ಶುರುವಾಗ್ತದೆ. ರಾಜಕೀಯ ಗಣ್ಯರು ಮಾತ ಇನಿ ತುಳುಕ ಮನವಿ ಪತ್ರಗಳನ್ನು ಬತ್ತೊಂದು ಇತ್ತ ನಮ್ಮ ಕಾರ್ಲದ ಶಾಸಕ ಉಮೇದ್ವಾರಲಾಯನಂಚಿನ ನಮ್ಮ ಮುನಿಯಾರು ದೇಶಲ್ಲ ಮೊರಣಿ ಹೋದು ಮುಖ್ಯಮಂತ್ರಿಲೆ ಗೊಂಜಿ ಮನವಿ ಕೊರಿಯರು ಪಕ್ಷಾತೀತವಾದ ಒಂದು ನಡಪುಡು ಬಂದ್ಕೊಂಚಿ ನಾವು ಇತ್ತ ನಮ್ಮ ವೇದಿಕೆಡ್ಲ ಪಂಡೇರು ಅಂಚ ಈ ಪರಿವರ್ತನೆ ನಮಕ್ ಒಂದು ಬೇಕು. ಒಂಜಿ ಕಾಲಡ್ ಒಂಜಿ ಉದಾಹರಣೆ ಅನ್ಕೊಂಡು ಒಂಜಿ ಕಾಲಡ್ ನಮ್ಮ ದೇಶದ ಲೋಕಸಭೆಟ್ ಬಿಜೆಪಿಗೆ 2 ಜನ ಎಂಪಿ ನಕ್ಲಿತ್ತು, ಒಕ್ಕ 4 ಜನ ಎಂಪಿ ನಕ್ಲಾಯರು. ಇನಿ ಇಡೀ ರಾಷ್ಟ್ರ ಮಲ್ಲ ಪಕ್ಷ ಅದು ಬೈದುಂಟು ಪಂಡ ಅವೇ ಪಕ್ಷನ್ ಪನ್ಪುನತ್ತು ಉದಾಹರಣೆನ ಕೊಲ್ಪುನಿ ಅನ್ನ ಅಂಚ ದುಂಬಂಜಿ ದಿನಟು ಒಂದು ಮಲ್ಲ ಮಟ್ಟಡು ಸ್ಫೂರ್ತಿ ಆವೋಡು ಪನ್ಪುನಂಚಿನ ಒಂಜಿ ವಿಷಯನ ದಿಯೊಂದು ಈ ಮಚ್ಚಿರೆಲ ಅಂಚನೆ ಮಸ್ತಿರ ಇಂಚ ಆತನ್ ಪಂಡ ಬಾರಿ ಒಂಜಿ ಕೊರ್ಲು ಐಟೊಂಜಿ ಪ್ರಾಕ್ಟೀಸ್ ಮಲ್ಪುನ ಒಂಜಿ ಅವಕಾಶನ್ಲ ಕೊರ್ದು ಇತ್ತ ಸುಮಿತ್ ನಲ್ಲೂರ್ ಮೇಲ್ ಪಂಡೇರು ಒಂದು ಬಾರಿ ಶೋಕ ಆತಂದು ಎಂಕ್ಲೆಗ್ ಬರೆದು ಕಲ್ಪರ ಲಾಯ್ಕ್ ಹಾಕೊಂಡು ಪಂಡದು ಇಂಚಿನ ಹೊಸ ಹೊಸ ಕಾನ್ಸೆಪ್ಟ್ ದಿಯೊಂದು ನಮ್ಮ ತುಳು ಭಾಷೆ ತುಳು ಲಿಪಿನ ಒಂಜಿ ಪ್ರಚಾರಕ ಕಣತದ ಜನಕಲೆಡ ತುಳುನು ಅಭಿಮಾನ ಒಪ್ಪಿಸಾವನಂಚಿನ ಒಂಜಿ ಬೇಲೆನು ಮಲ್ತೊಂದೆಲ್ಲರು ಆ ಭಾಷೆ ಬಗ್ಗೆ ಸಂಸ್ಕೃತಿನ ಒರಿಪಂಡ ಈ ಮಣ್ಣು ಒರಿಪುಂಡು ಪನ್ಪುನ ಒಂಜಿ ಸಂದೇಶಲ ನಮಕ್ ಇತ್ತ ಮಾತಾರೆಗ್ಲ ಗೊತ್ತುಂಡು ಅಂಡ ದುಂಬಗ್ ನಮ್ಮ ಆವಡೈನಂಚಿನವು ನನ್ನಾತು ಪರಿವರ್ತನೆ ಎಲ್ಲ ಆವೋಡು ದುಂಬಂಜಿ ಕಾಲಡ್ ಒವೇ ಸಭಾ ಕಾರ್ಯಕ್ರಮ ಅಂಡ ಸ್ಟೇಜ್ ಇಡು ಕುಲ್ಲಿ ನಕಲು ಕನ್ನಡಡೆ ಬರ್ತಿರ್ನು ಅವು ಆಟೋಮೆಟಿಕ್ ಆದ ಕನ್ನಡಡೆ ಬರ್ತಿರ್ ನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತು ಅಂಡ ಇತ್ತೆ ಅವಲ ಬದಲಾವಣೆ ಆಗ್ತದೆ. ಎದೋ ಕಾರ್ಯಕ್ರಮ ಎದೋ ಲೇಸಲ್ ನಮ್ಮ ತುಳುಟು ನಡಕೊಂಡು ಅವು ಅಂತಂದೆ ಹೊಸತ್ ನಮ್ಮನ್ನ ಶಬ್ದ ಭಂಡಾರಲು ನಮ್ಮ ಮುಲ್ಪನೆ ತುಪ್ಪ ಮಸ್ತಿರೆ ಬಂತು ನಂಚಿನ ಇಪ್ಪಡು ಗೇನದ ಈ ಶಬ್ದಲ್ಲಿ ನಮ್ಮ ಸಾಮಾನ್ಯವಾದ ಒಂದೇನಿತ್ತು ನಮ್ಮ ಗಳಸೊಂದಿಚ್ಚ ಅಂಚ ಈ ರೀತಿದ ಒಂಜಿ ಪರಿವರ್ತನೆ ನನ್ನಾತ್ ಮುಂದರೆ ಪಂಡದ ಪಂಡೊಂದು